welcome back to our channel Karthus Vlogs. यानी निकलना मोके द कार्ती. Hope all of you are fine. याला मस्त show कुल्ले. इनी Monday week the start आदु बुन्नो Monday ना एंचा Saturday Sunday बरपुडन पनारने आपुजी. रापक्का वालतोन पोदु हुट्टुनु. So इनते vlog ना start मल्पुगा and इते याना actually देवस्थानक पोरेंडु कार्तिक सोमवार देवस्थानोडंजि मल्ला होम उंडु. So मुल्तकुल मातिर्ला पुदर कोर्दुप्पेरु ಎಂಕುಲ ಪುದರ್ ಕೊರ್ತಾ ಇತ್ತೆ ಪೋಯರೆ ಉಂಡು ಪೂಜೆಗೆ ಓ ದೇವಸ್ಥಾನ ಪಣ್ಣ ಕದ್ರಿ ದೇವಸ್ಥಾನಕ್ಕೆ. ಸೊ ಇತ್ತೆ ಪೋಯರೆ ಉಂಡು ಬೇಗ ಯಾನ್ ಫಾಸ್ಟ್ ಆಗಿ ಕೆಲಸ ಮಂತದೆ ನನ್ನ ನೆಲ ತೊಂಜಿ ಕೆಲಸ ಬಾಕಿ ಉಂಡು ಅವೇ ಪಣ್ಣನೆ ಕೆಳಗೆ ಅರ್ಥ ಅನ್ನತ್ತೆ ಅವು ಕೆಲಸನ ಬೇಗ ಮುಗಿತದು ಬೇಗ ಮೀದು ಬೇಗ ಪಿದರ್ದು ದೇವಸ್ಥಾನಕ್ಕೆ ಪೋಡು. ಸೊ ಇನ್ನಿತರ ವ್ಲಾಗ್ನ ಸ್ಟಾರ್ಟ್ ಮನ್ಪುಗ ರಪ್ಪ ಕೊಂಚ ಸಬ್ಸ್ಕ್ರೈಬ್ ಮಂತಬುಲ್ಲೆ ఒక పక్కన తిక్కున బెల్ ఐకాన్ క్లిక్ మన్పులే దాయపండ యాన్ పాడున పూరా వీడియోస్ లా నీకు మిస్ మన్పంದೆ తోడి ఒక వీడియೋ ఇష్టాన లైక్ మన్పులే బొక్క షేర్ కంపల్సరీ మన్పులే ನಿಕಲ ಫ್ಯಾಮಿಲಿ ಗೆ ಫ್ರೆಂಡ್ಸ್ ಗೆ ಪೂರಾ ಕಲೆಗ್ಲ ಮನ್ಪುಲೆ. ಸೊ ನಿತ ವಿಡಿಯೋನ ಶುರು ಮನ್ಪುಗ. ಓಕೆ ಇತ್ತೆ ಯಾನ ಸ್ಟ್ರೇಟ್ ಅವೇ ಪಿದರ್ದು ದೇವಸ್ಥಾನಕ್ಕೆ ಬೈದೆ ಆವೆ ಒಂದು ಓ ದೇವಸ್ಥಾನ ಒಂದು ಗೆಸ್ ಮಂತಾರ ನಿಕುಲು. ಎಸ್ ಯು ರೈಟ್. ಒಂದು ಕದ್ರಿ ದೇವಸ್ಥಾನ ಈ ದೇವಸ್ಥಾನ ಗೊತ್ತಿದ್ದ ಜನಗಳು ಏರ್ಲಾ ಇಜರು ಮಾತಿರೆಗ್ಲ ಗೊತ್ತುಂಡು. ಸೊ ಇನಿ ದೇವಸ್ಥಾನಕ್ಕೆ ಬರರೆ ಕಾರಣದಾದ ಪಂಡ ಇತೆ ಇನಿ ದೇವಸ್ಥಾನಡು ಶತರುದ್ರಾಭಿಷೇಕ ಉಂಡು. ಸೊ ಡೆಫಿನೆಟ್ಲಿ ಮಸ್ತ್ ಜನ ಏರೇರೆ ಕಾಪು ನಕುಲ್ ಪೂರಕುಲ ಡೆಫಿನೆಟ್ಲಿ ಇಡೆ ಬತ್ತುದುಪ್ಪೇರು ಆ್ಯಂಡ್ ಮುಲ್ತಕುಲಂತೂ ಪೂಜೆಗೂ ಡೆಫಿನೆಟ್ಲಿ ಪುದರ್ಲ ಕೊರ್ದುಪ್ಪೇರು. ಸೊ ಅಂಚನೆ ಎಂಕುಲ್ಲ ಪುದರ್ ಕೊರ್ತಾ ಸೊ ಪೂಜೆಗೆ ಒಂದು ಬೈದ ಏರಕ್ಕೆ ಪೂರ ಬರರೆ ಆತಜಿ ಆ್ಯಂಡ್ ಏರ್ ಪೂರ ಈ ಪೂಜೆನ ತೂತಿನೇ ಇಜ್ಜಿ ಅಕಲೆಗೆ ಪೂರ ಸ್ಪೆಷಲ್ ಆದ ಈ ವಿಡಿಯೋನು ನಿಕಲ್ ನೋಟಿನಿ ನಾನು ಶೇರ್ ಮಲ್ತೊಂದುಲ್ಲೆ. ಶ್ರೀ ಮಂಜುನಾಥ ದೇವರ ಸನ್ನಿಧಾನದಲ್ಲಿ ಲೋಕಕ್ಕೆ ಅನಾರೋಗ್ಯ ಪೀಡೆಯು ಬಾಧಿಸ್ತಾ ಇದೆಯೋ ಅದನ್ನೆಲ್ಲ ಆ ಮಂಜುನಾಥ ಸ್ವಾಮಿಯ ಪರಿಹಾರ ಮಾಡಿ ಎಲ್ಲರಿಗೂ ಕೂಡ ಆರೋಗ್ಯ ಆಯುಷ್ಯ ಸುಖ ಸೌಭಾಗ್ಯ ಸಂಪತ್ತು ಸಮೃದ್ಧಿಯನ್ನು ಕೂಡ ಕೊಡಲಿ. ಲೋಕಕ್ಕೆ ಬಂದಿರುವ ಕಂಟಕವು ಪರಿಹಾರವಾಗಿ ಲೋಕಕ್ಕೆ ಸಮಸ್ತ ಸನ್ಮಂಗಳ ಪ್ರಾಪ್ತಿ ಅನುಗ್ರಹಿಸಲಿ ಎಂದು ಹೇಳಿಕೊಂಡು ರುದ್ರಯಾಗದ ಪೂರ್ಣಾಹುತಿಯ ಸಮಯದಲ್ಲಿ ಮಂಜುನಾಥ ಸ್ವಾಮಿ ಎನಿಸಿಕೊಂಡು ಭಕ್ತಿ ಶ್ರದ್ಧಾಪೂರ್ವಕವಾಗಿ ಪ್ರಾರ್ಥನೆ ಮಾಡು. ಮಂಜುನಾಥ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾಯ ಓಂ ಸುಪಥರಾಜೇ ಅಸ್ಮಾನ್ ವಿಶ್ವಾನಿದೇ
ನಾನು ದೇವಸ್ಥಾನದ್ದು ಈ ಡ್ರೆಸ್ ಪಾಡ್ದಿರ್ತೀವಿ ದೇವಸ್ಥಾನಾಗ ಯಾನ್ ಏಪಲ ಟ್ರೆಡಿಷನಲ್ ಅದೇ ಪೋಪುನು ಬಟ್ ಇತ್ತೆ ಪಿರ ಬತ್ತದು ಒಂಚೂರು ಎಲ್ಲ ಶಾಪಿಂಗ್ ಬಾಕಿ ಬರಿದನು ಅವೇನ್ ಮನ್ಪರೆ ಅನ್ಪೋಂದಿಲ್ಲ ಯಾನು ತನೇಶ್ ಆಂಟಿ ಬೊಕ್ಕ ಎನ್ನ ಹಸ್ಬೆಂಡ್ ಕಸಿನ್ ಬೊಕ್ಕ ಎನ್ನ ಮದರ್ ಇನ್ ಲಾ ಈ ಜನ ಇಂಕುಲ್ ಒಂಚೂರು ಪಿದಾಯ್ ಪೋಂದಿಲ್ಲ ಎಲ್ಲೆಲ್ಲ ಶಾಪಿಂಗ್ ಬರಿದನು ಅವೇನು ಮಲ್ಪರೆಗೆ ಅನ್ಪೋಂದಿಲ್ಲ ದೇವಸ್ಥಾನಾಗ ಆಕ್ಚುಲಿ ತನೇಶ್ ಬೈದು ಜೆ ಸ್ಟಾಪ್ ಇಟ್ ಬಾಬು ದೇವಸ್ಥಾನಾಗ ಆಕ್ಚುಲಿ ತನೇಶ್ ಬೈದು ಜೆ ದಾಯ್ಪಣ್ಣ ಆಯ್ತು ಸ್ಕೂಲ್ ಇತ್ತು ಅತ್ತೆ ಪುಟ ಈ ಜನ ದೇವಸ್ಥಾನಕ್ಕೆ ಪೂರ ಪೂಪನ್ ಪಂಡ ಮಸ್ತ್ ಇಷ್ಟ ಅದೇ ಓಕೆ ಇತ್ತೆ ನಮ್ಮ ಪೋಯಿ ಶಾಪಿಂಗ್ ಪಂಡ ಆಯ್ಗೆ ಆಕ್ಚುಲಿ ಇಷ್ಟ ಇಜ್ಜಿ ಆಯ್ ಕಾರ್ ಬಚ್ಚುನು ಬೊಕ್ಕ ಕಿರಿಕಿರಿ ಆಪುನು ಬುಲ್ಪರೆ ಉಂಡು ಆಯ್ ಪನ್ಪೆ ಶಾಪಿಂಗ್ ಆಯ್ನ ಶಾಪಿಂಗ್ ಆಣೆ ಅನ್ ಬರ್ಪುಜಿ ಯಾನಿಲ್ಲ ಲೇಸ್ ತಿನ್ನೊಂದು ಟಿವಿ ತಗೊಂಡ್ ಕುಲ್ವೆನಿ ಕುಲ್ಪೋದು ಬಲೆ ಪನ್ಪೆ ಬಟ್ ಇನಿ ಪಿದಾಡ್ದೆ ಇನಿ ದಾಯ ಪಿದಾಡ್ದೆ ಪಂಡ ಪನೋಡ ಬೊಚ್ಚಿ ನಾನೋರ ಪನ್ ಪಲ್ಲೆ ಪನೋಡ ಓದು ಹೇಳಿದೆ ಎಸ್ಕೇಪ್ ಆವಲಿ ಓ ಆಯ್ನ ಒಂಜಿ ಪರ್ಫ್ಯೂಮ್ ನು ಯಾನ್ಲ ಅರ್ಲ ಕುಲೊಂದು ಆರಾಮದು ಪಂಡ ಪಾಡ್ದು ಅಂತೆ ಖಾಲಿ ಮಂತು ಬಿಡ್ತ ಆಯ್ ಬುಲ್ತೊಂದಿತ್ತೆ ಈತ್ಲೆಟ ಬುಲ್ತೊಂದಿತ್ತೆ ಇಂಕನ್ನ ಪರ್ಫ್ಯೂಮ್ ಬೋಡು ದೊಡ್ಡ ಸ್ಮೆಲ್ ನಾನು ಒಂಜಿ ದೆತ್ತೋನೊಲಿ ವೈ ವರೀಸ್ ಮದ್ವೆ ಆಯ್ ಪಾಪ ಎಂಕುಲು ಶಾಪಿಂಗ್ ಮನ್ಪುನಾಗ ಎಂಕುಲು ಅವು ಒಂದು ದೆತ್ತೋನ್ ಮತ್ತೆ ಆಯ್ ಮದ್ಮೆಗೆ ಒಂದು ಡ್ರೆಸ್ ಆಯ್ತೊಟ್ಟು ಒಂದು ಡಿಯೋಡ್ರೆಂಟ್ ಲ ಕರದೆ ಆಯ್ 20 ಸ್ಪ್ರೇ ಬಿಡ್ಪೆ ಎಂಕುಲ್ ಖಾಲಿ 2 ಸ್ಪ್ರೇ ಬಿಡ್ಪ ಆಯ್ನ 20 ಜಾಸ್ತಿ ಎಂಕಲ್ನ 2 ಸ್ಪ್ರೇ ಜಾಸ್ತಿ ಈಯೇ ಖಾಲಿ ಮಂತದಿ Oh my god, 20 itonji 10 paade 30 spray keep it back. Scented meepu jere irla me scented meepu moka kali apun dur enkal namite enkul paadwage enkal la betene undu. For a kind information that are two You don't have scent. No. enna mugidu ni eta kali mantini. ಓಕೆ ನಮ್ಮ ಐತೆ ಪೋದು ಶಾಪಿಂಗ್ ಮನ್ಪ ಎಲ್ಲೆಲ್ಲ ಶಾಪಿಂಗ್ ಅಲ್ಪ ತೂಕದಾದ ಕ್ಯಾಪ್ಷನ್ ಮಲ್ಪರೆ ಆಪುನದೆ ಒಟ್ಟು ಚಿಕ್ಕದಾದ ಮನ್ಪ ಪೋಯ ಓಕೆ ಓಕೆ ನಮ್ಮ ಐತೆ ಪೋಪ ಓಕೆ ಬಾಯ್